ಬರ್ನಾಗ ಒರಿ ಅಂತೂ ದೆಮ್ಮೆ ಪಂಪ ಎಲ್ಲ ಬರಡೆ ಸೊ ಎಂಕಲ್ಲ ಭಾರಿ ಬಂಗ ಜತ್ತೊಂದಿಲ್ಲ ಚಟ್ನಿ ಆಡ ಇದ್ದೆ ಅನ್ನ ಮಾರೆ ಉಮ್ರದ ಪೊಡಿಗೆ ಅಪ್ಪ ಮಾರೆ ಹತ್ತೂರು ಚರ್ಚ್ ಸೂಪರ್ ವ್ಯೂಸ್ ಅವಳು ನಾಗಾರ್ಜುನ ದಾನೆ ತೋಜುಂಡು ಓಲು ನಾಗಾರ್ಜುನ ಅಣಸ್ತವರ ಓಲೇನ ಫಾಲ್ಸ್ ತೋಜುಂಡು ಪಡುಬೆದ್ರೆ ಪೂರ ತೋಜುಂಡಿಗೆ ನೆಟ್ ಮೂಲು ಇಡೆಗೆ ಸೊ ಬೈನಕ್ಯುಲರ್ ಇತ್ತಂಡ ಎಡ್ಡೆ ತೋಜು ಸೊ ನೆಟ್ ಜೊತೆ ಬತ್ತೀನಿ ತಿರ್ತೆ ಹೋಯ್ ಎಲ್ಲ ಮಿತ್ತೆ ನನ್ನ ವ್ಯೂಸ್ ಉಂಡಿಗೆ ಸೊ ಬತ್ತಿನಕ್ಕೆ ಖುಷಿ ಅಂಡೆ ಹೊರ ಬತ್ತಿನ ಕೂಡ ಬರೆಯರ್ ಸೂಪರ್ ಪ್ಲೇಸ್ ಸೂಪರ್ ಸೂಪರ್ ಅಗೋ ಇನ್ನೊಬ್ಬರ ಕಾರಣ ಅಂತ ಅರಬೇತಲ್ಲ ಎತ್ತು ಮಾರೆ ಮೂಲು ಉಮ್ರದ ಪೆಟ್ಟಿದ ಮಸ್ತ್ ಜನ ಗೊತ್ತಿಲ್ಲ ವ್ಯೂಸ್ ಮಾತ್ರ ಫುಲ್ ಮೋಡಲ್ ಆಗ್ತದೆ ಬಸ್ ಬರ್ತನಲ್ಲ ಸಿಚುವೇಶನ್ ಉಂಟು ಆಂಡ ನನ್ನ ಎದುರು ಉಂಟು ನನ್ನ ಫಾಲ್ಸ್ ಮಿತ್ತರೆಲ್ಲ ಒಂದಿಜ್ಜಿ ಜಾರೊಂದುಂಡು ಸೊ ತುಯ್ಯರ್ ನಿಕುಲು ಎಡ್ಡೆ ವ್ಯೂಸ್ ಉಂಡು ಸೊ ಮಸ್ತ್ ಹೆಪ್ಪರಡುಲ್ಲ ಸೊ ಮೂಲ ಏನ ಪಂಡ ಒಂಜಿ ಕಿಂಜ ಫಾಲ್ಸ್ ಉಂಡಿಗೆ ಸೊ ತೂಕ ಫಾಲ್ಸ್ ನೀರುಂಡ ಏನೇ ಅಂದೆ ಸೊ ಇಡೇ ಬರ್ಪುನ ಮಲ್ಲರಗಳೆ ಪಂಡ ಮೂಲ ಉಮ್ರದ ಪೆಟ್ಟೆ ಒಂಜಿ ಮಲ್ಲರಗಳೆ ಅವಲ ಕಿಣ್ಣದಾಲತ್ ಬಾರಿ ಮಲಮಲ್ಲ ಉಮ್ರುಲ್ಲ ಸೊ ಹೆಂಗಂದು ಸಾಕ್ಪಿರಿ ಅಂಡ ವ್ಯೂಸ್ ಮಾತ್ರ ಸೂಪರ್ ಇಟ ಬರ ಬಗ್ಗದ ಬರ ಪೋಡ ಹಾಕೊಂಡು ಇಡೆ ಬರ್ನಾಗ ಒರಿ ಅಂತೂ ದೆಮ್ಮೆ ಪಂಪ ಎಲ್ಲ ಬರಡೆ ಅಲ್ಲ ನಿಖಲ್ನ ಗ್ಯಾಂಗ್ ನೋಲ್ಲ ಲೆಸಾಲೆ ಒಂಜಿ 5 ಜನ 10 ಜನ ಎಂಚ ಬಲೆ ಗ್ರೂಪ್ ಬಲೆ ನೇವಣ ಮೂಲೆ ಈನ ಅಂಡಲ ಗೊತ್ತಿಜ್ಜಿ ಅಂಚಿನ ಒಂಜಿ ಪ್ಲೇಸ್ ತೂಕ ಫಾಲ್ಸ್ ಪೋಂದಿಲ್ಲ ರಘು ಎಂಚ ತೀರ್ಥ ಫಾಲ್ಸ್ ಉಂಟಿಗೆ ಅಡೆ ಪೋಯ್ ಮಂಗ ಬನ್ನಿ ಕೊಡೈತೆ ಒಂದು ಚಪ್ಪಡ ಮೂಲ ಬೇಲಿ ಪಾಡ್ದಿರತ್ತ ಮಾರೆ ಬೇಲಿ ಪಾಡ್ನತ್ತು ಫಾರೆಸ್ಟ್ ಅದ ಒಂದತ್ತ ಮಾರೆ ಬೈಕ್ದ ಕೀಪುರ ಬಾ ಇರ್ತದಲ್ಲ ಯಾರಕ್ಕೋ ಮಸ್ತ್ ಡೀಪ್ ಉಂಟು ದಿನೇಶ್ ಅಣ್ಣನ ಫಸ್ಟ್ ಅಡ್ವೆಂಚರ ನಮ್ಮನೊಟ್ಟಿಗೂ ಎಂಗಳೊಟ್ಟಿಗೂ ಮೆಲ್ಲಬಲಿ
ಅದೇ ರಘು ನೆಟೆ ಆತಿಜ್ಜಿ ಐಟ ಏನ ಉಮ್ರಿಯ ಬರ್ನಾಗ ನಿಮ್ಗೆ ಒಂದೇ ಒಂದು ನಿಮ್ಮೂರು ಸಿಕ್ಕು ಏನಪ್ಪ ಹಿಂಗೆ ಡೌಟ್ ಅವನು ನೆಟ್ಟೆ ನಾಳಪ್ಪ ಇನ್ನು ಉಮ್ರಾಗಿದ್ದು ಬುಂಡ ಬರ್ತೀನಿ ಓ ಅಂದಿ ದಾಯ ಸಿಕ್ಕಿದ್ವಿ ನಿಂಗೆ ಏನ ವ್ಯಾಕ್ಸಿನ್ ಆತಿದ್ವಿ ಅಂಚಾದ್ ಏನ ವ್ಯಾಕ್ಸಿನ್ ಆತಿದ್ವಿ ವ್ಯಾಕ್ಸಿನ್ ಆತ್ನಾಗ್ಲೆ ಮಾತ್ರ ಚುಚ್ಚಿ ನಾವು ಅಂದ ಮೆಲ್ಲ ಪೋಲೆ ಬತ್ಸಲ್ಲ ಬತ್ತಂಡು ಮೊಬೈಲ್ ಬರ್ತಲ್ಲ ಉಂಟಾ ಅಂದ ಉಂಡು ತೊಟ್ಟೆಂಡು ಏನಂತಿಲ್ಲ ಸೂಪರ್ ಫಾಲ್ಸ್ ಮಾತ್ರ ಸೂಪರ್ ಫಾಲ್ಸ್ ಸೂಪರ್ ಅಂಡ ತಿರ್ತು ಪೋಪನ್ನೇ ಒಂಜಿ ಮಲ್ಲ ರಿಸ್ಕೊಂಡು ಮಕ್ಕಳು ವೈಟ್ ಪೈರ್ ಗೊತ್ತಾಗುತ್ತೆ ಹೌದು ಒಂದು ಎಡ್ಡೆ ಸುಮ್ಮನೆ ಆಗ್ತಿದ್ದೆ ಯಾಕನ ಭತ್ತನೆಲ್ಲ ನಡ್ತೊಂದು ಒಂಜಿ ಕಣ್ಣಿಗೆ ಹಬ್ಬ ಇವಲಿ ಸೂಪರ್ ಆಯ್ನ ಒಂಜಿ ಫಾಲ್ಸ್ ಉಂಡು ನಿಕುಲು ಈತ ಸಮಯ ತೂದಿಪ್ಪಾಯರೆ ಏರ್ಲ ತೂದಿಪ್ಪಾಯ ಸಾಧ್ಯ ಅಜ್ಜಿ ಅಂಚಿತ್ನೊಂಜಿ ಫಾಲ್ಸ್ ತೊಡಿಪೋ ಎಂಕ್ಲಿತ್ತೆ ಈತ ದೂರ ಬತ್ತದ್ಲ ನಮಕ್ ದಾಲ ಲಾಸ್ ಇಜ್ಜಿ ಸಂಜಾ ಫಾಲ್ಸ್ ಸೂಪರ್ तुवली निकलेगे ಈತ ದೂರ ಬತ್ತಂಡಲ್ಲ ದಾಲ ಲಾಸ್ ಇಜ್ಜಿ ಒಂಜಿ ಸೂಪರ್ ಫಾಲ್ಸ್ ಉಂಡು ಮಾತ್ರ ಇದೇ ತಿರ್ತು ಬರ್ರಲ್ಲ ಬಾರಿ ಬಂಗುಂಡು ತಿರ್ತು ಪೋಪ್ನ ಮಲ್ಲ ವಿಷಯ ಆಯ್ತು ಮಿತ್ತ ಅವಡು ಕೂಡ ತೂವಲ್ ನಿಕ್ಲೆ ನಮ್ಗೆ ಬತ್ತಿನ ರೂಟು ಮಸ್ತ್ ಪಂಡ ಒಟ್ರಾಸಿ ಬಂಗುಂಡು ಇದೇ ಬರ್ರಲ್ಲ ಸೊ ಎಂಕಲ್ಲ जाले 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 ഞാൻ തടുത്തി ಇಟ್ನೈಟ್ ಮೈಕ್ ಗೀಕ್ ಪೂರ ಪೋತಿತ್ತೆ ಸತ್ತಲಂದ್ ಮಾರೆ ಇಟ್ನೈಟ್ ಆಂಡ್ ಮಾರೆ ಉತ್ತಿ ಎಟ್ಟುದಿತ್ತೆ ವಾವ್ ನಿಕುಲು ತೂದಿಪ್ಪಾರೆ ಇಂಚಿತ್ತ ಪ್ಲೇಸ್ ಎಂಕಲ್ಲ ಎಕ್ಸ್ಪ್ಲೋರಿಂಗ್ ತುಳುನಾಡು ರೈಡರ್ಸ್ ವೇ ಕ್ಯಾನ್ ಎಕ್ಸ್ಪ್ಲೋರ್ ವಾವ್ Ayo, mulai sama dek mampu. Iya pak. ಫೈನಲಿ ಪದಿರಪಾದೆ ಫಾಲ್ಸ್ ಬತ್ತ ಸೊ ನಿಕುಲು ತೂದಿಪ್ಪಾರೆ ಇದಮುಟ ಸೊ ಅಂಚೊಂಡು ಫಾಲ್ಸ್ ಸೊ ಯಾನ್ಲ ಲೈಫ್ ಇಂಚಿತ ಫಾಲ್ಸ್ ತೂತುಡು ಇದಮುಟ ಸೊ ತುಳುನಾಡು ರೈಡರ್ಸ್ ಆಲ್ವೇಸ್ ಎಕ್ಸ್ಪ್ಲೋರಿಂಗ್ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸಸ್ ಇದೆ ತಡಿಪಾಯನ ಫಾಲ್ಸ್ ನಿಕ್ಲೆಗ್ ಉಷ್ಣವಿಂದ ಎನ್ನುವೇನ ಫಾಲ್ಸ್ ಎಂಕ್ಲ ಆಲ್ರೆಡಿ ಫಾಲ್ಸ್ ಕೈತಲ್ಲಿ ಉಳ್ಳೈತೆ ಸೊ ಏರ್ಲ ಇದಾಗ ಬರ್ರೆ ಚಾನ್ಸ್ ಇಜ್ಜಿ ಅಂಚಿನಂಚು ಪ್ಲೇಸ್ ದೋಜ ನಿಪ್ಪು
ರೂಪಾಯಿ ಅಂಕಲ್ ಆಯ್ತಾ ಮುಜೆಲ್ಲ 40 ರೂಪಾಯಿ ಅಂಕಲಾಗಿತ್ತೆ ಆಯ್ತಾ 50 ರೂಪಾಯಿ ಆಯ್ತಾ ವ್ಯೂಸ್ ಅಂಚೊಂಡಿಂದು. ಐ ಹೋಪ್ ಯು ವುಡ್ ಆಲ್ ಎವ್ರಿ ಒನ್ ಲೈಕ್ ದಿಸ್ ವಿಡಿಯೋ. ಸೊ ನಿಕ್ಲಾಗ ಮಸ್ತ್ ಖುಷಿ ಅವು ಫಾಲ್ಸ್. ಸೊ ಇದೇ ಬರ್ಪುಲ್ಲ ಮಸ್ತ್ ಒಂಥರ ಮಸ್ತ್ ಆಫ್ ರೋಡ್ ಉಂಡು, ಮಸ್ತ್ ಬಂಗಲ್ ಉಂಡು. ಸೊ ಒರಿ ಬರ್ಪ್ಲೇಕಲ್ಲ ಇಜ್ಜಿ ಅಂಚೊಂಡು ರೋಡು. ಸೊ ಮಸ್ತ್ ಖುಷಿ ಆಂಡ್ ಒಂಜಿ ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಲ್ತಿನೈಕ್. ಸೊ ನಿಕ್ಲಾಗ ಏನು ತಿರ್ಸಡ್ ಅಂತ ವ್ಯೂಸ್ ತೋಜಪ್ಪವೆ ಪೋಯ್. ಇದು ಬರ್ರೆ ಬೈದೆ ಆಯ್ತಾ ಪೋರ್ಲ ಮಸ್ತ್ ಬಂಗೊಂಡು ಎಂಚೆ ಹೋಗ್ಬಿಂಡ ಕೊಟ್ಟವನಿಜ್ಜಿ ರಘು ಎಂಚ ಫಾಲ್ಸ್ ಏನು ಐತೆ ಜಪ್ಪಣ ಅದಕ್ಕೆ ಈ ಮನ್ಸೇನೆ ಅತ್ತು ಮಂಗೆತ್ತಿ ಅಂಚತ್ ಮನ್ಸೆತ್ ಮಾಡಿ ಅಂಚತ್ತು ಭಾರಿ ಬಂಗ ಜತ್ತೊಂದಿಲ್ಲೇರು അങ്ങനെ ടെക്നിക് കൂടെ ഈസി ആവുന്നുണ്ട്. എന്നാ നീ പത്താനോ പോലെ ഓ യാല ജപ്പ തിർത്തെ സോ ഇടെ ജപ്പുള്ള ഭാരി ಬಂಗುಂಟು ವಾಯ್ಸ್ಗೆ ಅಡ್ವೆಂಚರ್ ನಾ ಬಿಡು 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 ಯಾರು ನಿಕ್ಕಲು ಮಸ್ತ್ ಮೆಲ್ಲ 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 ಅಲ್ಲ ಮೆಲ್ಲ ಅಲ್ಲ ಯಾರು ನಿಕ್ಕಲು ಮೆಲ್ಲ ಮೆಲ್ಲ ವಾವ್ ಸೂಪರ್ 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 ಫಾಲ್ಸ್ ಮೊದಲ ರಘು ನಮ್ಮಂದ ಹೆಂಚಿನ ಪ್ರತಿಭೆಯಲ್ಲಿ ಮಾತಲ್ಲ ಹೆಂಚಿನ ಪ್ರತಿಭೆಯಲ್ಲಿ ಮಾತಲ್ಲ ತುವಾಲಿ ನಿಕ್ಲಾಗ ತುವಾಲಿ Pajir pada Falls. Arti ya? Falls udalla pura ullere Pajir pada daitada Arpi Falls ke Pajir pada super place. Super.
ಮಾತ ಬಲೆ ಎಂಜಾಯ್ ಎಂಜಾಯ್ ಅಂತೆ ಸಾಕು ಹೋಗ್ಬೋದು ಬೈದಿಲ್ಲ ಸಾಕು ಹೋಗ್ಬೋದು ಅಂತೆ ಆಯ್ತಾ ರಬ್ಬ ಸೈಡ್ ಗುರು ನಿಮ್ಗೆ ಗೊತ್ತು ಇಡಲಿ ಉಂಬ್ರು ಉಂಡೆ ಮಾರಿ ಜಾತ ಓ ಹೋಯಾ ಸಂಜೆ ಮೂಲ ಬತ್ತದ ತಿಕ್ಕಬೂರ್ದ ಫೋನಾಗ ತುದೇಟ್ರ ನೀರಿತ್ತು ಜಿತ್ತ ತೂವಲ್ ನಿಕ್ಲೆಗೆ ನೀರು ಫುಲ್ ಆತಂಡು ಸೊ ಇತ್ತ ತುದೆ ಎಂಚ ದಾಂಟನ್ ಗೊತ್ತಾ ಒಂದಿಜ್ಜಿ ಎಂಕುಲು ಮೂಲೆ ಸ್ಟಕ್ ಆತ ಸೊ ತೂವಲ್ ನಿಕ್ಲೆ ಸೊ ಒಂದು ತುದೆ ದಾಂಟ್ಲೆಕ್ಕ ನೆಜ್ಜಿ ಮಲ್ಲ ಮರ ಕುಲ್ಪ ಒಂದಿಲ್ಲ ಮಾರೆ ಸಾವು ಎನ್ನ ಮೂಲೆ ಕಡೆ ಚೋರ ಒಂದಿತ್ತಂದ್ಯಾ ಅಲೆಯ ಉಮ್ರು ಅಲ್ಲ ಏ ಮೂಲ್ತುಲೆಯ ಸಾವಿಯ ಕರ್ಮ ಸಾವಿಯ ಮಾರ ಜಪಡ ತೂತ್ಕೊರ್ಲಿ ಸಾವಿಯ ಕಡಿ ಬೈಟ ಪೋಪೆ ಗೊತ್ತಿದ್ದು ಮಾರ ನಿನ್ನ ಬ್ಯಾರಡ್ ಮಾರೆ ಟಕ್ಕು ಈ ಚೂರು ಅಂತವಾಡ ಬರ್ಸ ಬತ್ನ ತುದೇಟ್ ನೀರು ಫುಲ್ ಹಾಕೊಂಡು ಪೋಂಡ ಬರ್ರಿ ಹಾಪುಜಿಂದು ಅನ್ನ ಮಾರೆ ಅಪ್ಪಣ್ಣ ಬರ್ಸ ಆಯ್ತು ಬೈದನ್ ಮಾರೆ ಸಿ ಹಾ ಗೊತ್ತಾಯ್ತು ಜಾತಿ ವಿಷಯ ಏನಪ್ಪ ಅಂಟ ಅದೇ ನೀರು ಫುಲ್ ಆತಂಡು ಹೆಂಕ್ಲೆ ಪೋರೆ ಒಂದಿಜ್ಜಿ ರಿಟರ್ನ್ ಬೇತಾರ ರೂಟ್ ಪೋಂದಿಲ್ಲ ಗೊತ್ತು ಜಿ ಮೂಲೆ ಒರಿಯೋಡ ಆಪಣ ಅಂದು ಅಂಚಿನ ಪರಿಸ್ಥಿತಿ ಬೈದನ್ ತುದೇಟ್ ಪೋಪ ನಮ್ಮ ಪೂರ ಬೊಲ್ಲಡಿ ಮಾರೆ ತುದೇಟೆ ಪೋಪ ನಮಗೆ ನೀರು ಮಾರೆ ಅಂದೆ ಯಾಲ ಎಂದಜಿ ಮಲ ಮಲ್ಲ ಮರ ಕುಲ್ಪ ಹೊಂದಿಲ್ಲ ಇಟ್ಟು ಬೊಲ್ಲಾಡಿ ಅಪ್ಪಣ್ಣ ಇಂಚಿ ಬೇಗ ಬೈದಂಜೆ ಬರ್ಸ ಅದೇ ಒಂಜಿ 10 5 kg ಕೋರಿ ರೊಟ್ಟಿ ಇತ್ತು ಮೂಲ ಕೂಲ್ಗೆ ಕಾಂಡ ಪೋತಲಿ ಮಾರೆ